ಪಾಡ್ಲಿ ಇಷ್ಟ ಸೂಡಿ ಪಾಡ್ನು ಅಂತ ಕೊಳಲಿ ಬ್ರಹ್ಮ ಕಲಸದ ಟೈಮ್ ಏಪಲ ಬೈಯದ ಫೋನಿತ್ತ ಕೊಳಲಿ ಬ್ರಹ್ಮ ಕಲಸ ಟೈಮ್ ಏಪಲ ಪ್ರತಿ ಹೊರ ಕಾಣಿಕೆ ಪ್ರತಿದಿನ ಫೋನದಲ್ಲ ಸೂಡಿಯೇ ఒక ಸೆಕೆಕ್ ಲೆಡ್ ಆಪುಂಡು ಇನ್ನೊಂದು ಸ್ಪೆಷಲ್ ಆದ ಕಟಿಲಿ ಬಿದಾಡ್ನಿ ಅಂಚ ಸೂಡಿಯೇ ರವತ್ತೇರಿ ಸಾರಿ ಪಾರ್ದಿಂಚ ಸೂಡಿ ಪಾಡೋಂಡು ಒಂಚೂರ್ಲ ಇರಿಟೇಷನ್ ಆಪು ಚಿಜನ ಕುಜಲ್ ಪೂರ ಬೆರಿಕ್ ಪೂರುಂಡತ ಇರಿಟೇಷನ್ ಆಪುನ ಅವಳ ಲಾಸ್ಟ್ ಮೂಮೆಂಟ್ ಪಾಡ್ಗ ಅಂದ್ ಸೂಡಿ ಪಾಡ್ಗ ಎನ್ನಿಂಗ್ ದೇ ಪಂಡದೆ ಇರ್ ಪಂಡರಂತ ಈ ಪೊರ್ತಾನ ಪುರ ಮಲ್ಪುನೊಂದು ಅವು ಚಂಡಿ ಕುಜಲನ್ ಪಾಟನೆ ಚಿಜ್ಜಾಣ್ ಉಂಗುನುಂದ ಇರಜ್ಜಾಣ ಇಂದು ಗೋಡೆ ಪುರಾಲ್ದ ಮಲ್ಲಿಗೆ ಇನಿ ಪುರಾಳ್ ಚಂಡಿಕಾಯ ಶತ ಚಂಡಿಕಾಯ ಆಗ ಇನ್ನಿ ಬಾರಿ ಅಡ್ಡೆ ದಿನಲ್ಲ ತಾರೀಕ ಐನಲ್ಲ ದಿನಲ್ಲ ಬುಗುಲಿ ಒಂದ ಕಾಂಡೆ ಲೈವ್ 5 ಗಂಟೆಗೆ ಶುರು ಆಗ್ತದ ಇಜ್ಜಿನ ಪೋಪು ನೀಗೆಲ್ಲ ಇರ್ಬುಡ ಓಲ್ ತಿರ್ತೀರಿ ರಂಗದಾರಿ ಐತಿಂಜ ಅಲ್ಲಿ ಬಸ್ ಫ್ರೀ ಓಲ್ ಬಸ್ ಓಲಿ ಬ್ರಿಡ್ಜ್ ಇತ್ತೆ ಸಂಕುತ್ತದೆ ಇದೆ ರೋಡ್ ಗೇಟ್ ಮಾತ್ರ ಗೇಟ್ ಬರ ಬಿಡ್ಬೇಡ ಎಲ್ಲ ಪೂಜಾರ ಒಂದು ಬಸ್ ರಿಜ್ಜದ ಮಾಡ ಗೇಟ್ ಬ್ರಿಡ್ಜ್ ಶುಕ್ರವಾರ ಮಂಗಳವಾರ ಶಿಪ್ ಬಂದೆ ಅದೇ ಮಂಗಳವಾರ ಅದೇ ಮಂಗಳವಾರ ಶಿಪ್ಪುಲ ಇಂಚ ವಾರದ ನಡುಟಾಂಡ ದೇವರನೆದ್ರೆ ಏತು ಕೊಡ್ತುಲ ಉಂತೊಲಿ ಏತು ಕೊಡ್ತುಲ ಕೈ ಮುಗ್ಗಿಯೋಲಿ ಪೂಜೆ ಎಲ್ಲ ಕೈ ತಳ್ಳಿದಿವೋಲಿ ಏತು ಸೋಕು ಅದೇ ಅವೇ ಶುಕ್ರವಾಮಿನಿ ಆಂಡ ಉಂತರಿಜ್ಜಿ ಎದುರುಡ ಏತು ಶೋಕುಡು ದೇವರನ್ನ ಎತ್ತು ಕೊಡ್ತುಲ ತೂವೋಲಿ ರಶ್ಶಿಲ ಇಜ್ಜಿ ಅದೇ
ಕಟ್ಟಿದ್ದು ಸ್ಪೆಷಲ್ ಅನಸ್ ಫಸ್ಟ್ ಟೈಮ್ ಕಟ್ಟಿದ್ದು ಸ್ಪೆಷಲ್ ಒನಸು ಹೇಳ್ತೀನಿ ಫಸ್ಟ್ ಟೈಮ್ ಒನಸು ಹೇಳ್ತೀನತ್ತೆ ಪಾಯಸ ಸ್ವೀಟ್ಲ ರೆಡ್ ಬಾಗೆ ತಿಂತೀನಿ ಒಬ್ಬ ನಮ್ಮದೇ ಅವ್ಳು ಲಾಸ್ಟ್ ಬೆಂಚ್ ಕಟ್ಕೊಂಡಿ ಬರೇ ನಾಗದೇವೇರ್ನ ಭೂಮಿಗೆ ಪ್ರತ್ಯಕ್ಷ ದೇವೇರ್ ನಾಗದೇವೇರ್ ಒನಸು ಆಯ್ವ ಕರೆಗಡ್ಡ ಊರನು ಇನ್ನು ಜನ ತಿಲ್ಲಗೆ ಆ ತೆಜ್ಜಿ ಏತನ್ ಗಂಟೆ ಒರಂಬಾತೆ ಅವು ಈಜನ ಒರಂಬಾನಾಗೆ ತುಪ್ಪುಂಡತೆ ಹಾಂ పాడు ఈ ఒక ఆత తింపానా ಎನ್ನೊಂಜಿ ಬಾಂಬೆದ ಸಬ್ಸ್ಕ್ರೈಬರ್ ವ್ಯೂವರ್ ತಿಕ್ಕೇರು ಅರ್ಪಂಡ ಪೊಳಲಿದ ಶತ ಚಂಡಿಕಾಯ ಆಗಾಗ ಬೈದಿನಿಗೆ ಅಂಚ ಈ ಕೋಡೆ ಬೈದಿನಿಗೆ ಎಲ್ಲ ಬೊಪ್ಪೇರಿ ಅಂಚ ಆರು ತಿಕ್ಕೇರು ಆರು ಬಂದ್ಪುನು ಅರೆಗ ಕನ್ನಡ ಅರ್ಥ ಆಪುಜಿಗೆ ಆಂಡಲ ಕನ್ನಡ ವ್ಲಾಗ್ ಮಂತಂದಿತ್ತ ಫಸ್ಟ್ ಅಪ್ಪಗ ತಿಂಚಿ ತುಪ್ಪೇರಿಗೆ ನಾಯಿಕ್ ಇನ್ನಿದಿ ದಿಂಚಿ ಅಂತೂ ನಾಯಿಕ್ ಇನ್ನಿದಿ ಇತ್ತಿನ ವೀಡಿಯೋಲ ತೂತೆ ಇತ್ತ ಬಕ್ಕಿರ್ನ ಕಮ್ಮಿ ಆತ ವ್ಲಾಗ್ ಪನೊಂದಿತ್ತೇವೆ ಅಂಚ ಪೂರ ಕೆಲವು ವೀಡಿಯೋದ ಪಂಡೇರಿಯೇ ಬೊಕ್ಕೊಂಜವ್ವ ಪಂಡೇರಿಯೇ ಇರ್ನೊಂಜವ್ವ ಒಂಜಿ ವೀಡಿಯೋದ ಪಂಡೇರು ಸಿಂಹನ್ ಕನೆದಿ ನನ್ನ ದಾದನ ಕೆಲವು ಪಂಡೇರು